ಅದೇವ ನೋಡಿ ನಿಖಿಲ್ಗೆ ಏನು ನೋಡೋದು ಫಸ್ಟ್ ಟೈಮ್ ತುಳುಡು ಮಲ್ತಂದ್ರೆ ಖುಷಿ ಯಾನ್ ಯಾಪಲ್ಲ ಎನ್ನೊಂದಿತ್ತೆ ತುಳು ಫಿಲ್ಮ್ ಮಲ್ಪೋಡು ಮಾತ್ರ ಇತ್ತ ತುಳು ಫಿಲ್ಮ್ ನಮ್ಮ ತೂಯಡ ಈತ್ ಪ್ರೋಗ್ರೆಸ್ ಆತಂದು ಈತ್ ಎಡ್ಡೆ ಫಿಲ್ಮ್ ಆವೊಂದುಂಡು ಆಯ್ತು ಜಯಪಂದ್ ರೂಪೇಶ್ ಎಂಕ್ ಬಂದಾಗ ಎಂಕೆ ಯಪ್ಪ ಪಂಡೆ ಸಬ್ಜೆಕ್ಟ್ ಕೇನ್ಪಾಯ ಎಂಕೆ ಮನಸ್ಸಾಂದು ಒಂದು ಮಲ್ಪೋಡೆಂದು ಬೊಕ್ಕ ನಮ್ಮ ತುಳುನಾಡ್ದ ಕುಲು ನಮ್ಮ ಯಾನ್ ಎಪ್ಪೋಗ್ಲ ಅಪ್ಪನ ಆಶೀರ್ವಾದ ಮಾತೃಬೋತಿಜಿ ಅಂಕೆ ವರ್ಷೋಗ್ ವರ್ಷ ಬರ್ಪೆ ಅನ್ ಬಪ್ಪನಾಡು ಬರ್ಪೆ ಸುಬ್ರಹ್ಮಣ್ಯಂ ಧರ್ಮಸ್ಥಳ ಮಾತಕೋಡಿ ಪೋಂದುಪ್ಪೆ ಐಕಾತ್ರ ಈ ಸರ್ತಿ ಇಡೇ ಬತ್ತದೊಂದು ಫಿಲ್ಮ್ ಮಲ್ಪುನ ಪಣ್ಣಾಗ ಎಂಕೊಂದು ಬಾರಿ ಒಂಜಿ ಖುಷಿತ ದಿನ ಬೊಕ್ಕ ಇಟ್ಸ್ ಆಲ್ಸೋ ಅ ಪ್ರೌಡ್ ಮೂಮೆಂಟ್ ಯಾಕಂದರೆ ನಮ್ಮ ಈತ್ ಪ್ರೋಗ್ರೆಸ್ ಮಲ್ತೊಂದು ಎಲ್ಲಿಯ ನಮ್ಮ ಸೌತ್ ಕ್ಯಾನರಾ ತುಳುನಾಡು ನಮ್ಮ ಎಲ್ಲಿಯ ಜಾಗ ಮಾತ್ರ ಬೊಕ್ಕಲ ಎಡ್ಡೆ ಸಬ್ಜೆಕ್ಟ್ಸ್ ಆವೊಂದುಂಡು ಕಾಮಿಡಿಗೆ ನಮ್ಮ ಮಾತೆಲ್ಲ ನಮ್ಮ ವಿಷಯ ಪಾತೆರೊಂದು ಎಲ್ಲರು ನಮ್ಮ ಜನಕುಲು ಮುಂಬೈ ಆಡು ಒಡೆ ಪೋಂಡಲ ಬೆಂದಾಕುಲು ಪುದಾರ್ ಮಲ್ದಿನ ನಮಗೆ ಮಾತೆರೆಗ್ಲ ಗೊತ್ತುಂಡು ಸೊ ಐ ಆಮ್ ಗ್ಲ್ಯಾಡ್ ಯಾನೊಂದು ಫಿಲ್ಮ್ದ ಒಂಜಿ ಪಾರ್ಟ್ ಆ್ಯಂಡ್ ಐ ಥ್ಯಾಂಕ್ ರೂಪೇಶ್ ಆಲ್ ದ ಪ್ರೊಡ್ಯೂಸರ್ಸ್ ಆ್ಯಂಡ್ ದ ಪೀಪಲ್ ಇನ್ವಾಲ್ವ್ಡ್ ಫಾರ್ ಗಿವಿಂಗ್ ಮಿ ಅನ್ ಆಪರ್ಚುನಿಟಿ. ಅದೇವ ನೋಡಿ ನಿಖಿಲ್ಗೆ ಏನು ನೋಡೋದು ಫಸ್ಟ್ ಟೈಮ್ ತುಳುಡು ಮಲ್ತಂದ್ರೆ ಖುಷಿ ಯಾನ್ ಯಾಪಲ್ಲ ಎನ್ನೊಂದಿತ್ತೆ ತುಳು ಫಿಲ್ಮ್ ಮಲ್ಪೋಡು ಮಾತ್ರ ಇತ್ತ ತುಳು ಫಿಲ್ಮ್ ನಮ್ಮ ತೂಯಡ ಈತ್ ಪ್ರೋಗ್ರೆಸ್ ಆತಂದು ಈತ್ ಎಡ್ಡೆ ಫಿಲ್ಮ್ ಆವೊಂದುಂಡು ಆಯ್ತು ಜಯಪಂದ್ ರೂಪೇಶ್ ಎಂಕ್ ಬಂದಾಗ ಎಂಕೆ ಯಪ್ಪ ಪಂಡೆ ಸಬ್ಜೆಕ್ಟ್ ಕೇನ್ಪಾಯ ಎಂಕೆ ಮನಸ್ಸಾಂದು ಒಂದು ಮಲ್ಪೋಡೆಂದು ಬೊಕ್ಕ ನಮ್ಮ ತುಳುನಾಡ್ದ ಕುಲು ನಮ್ಮ ಯಾನ್ ಎಪ್ಪೋಗ್ಲ ಅಪ್ಪನ ಆಶೀರ್ವಾದ ಮಾತೃಬೋತಿಜಿ ಅಂಕೆ ವರ್ಷೋಗ್ ವರ್ಷ ಬರ್ಪೆ ಅನ್ ಬಪ್ಪನಾಡು ಬರ್ಪೆ ಸುಬ್ರಹ್ಮಣ್ಯಂ ಧರ್ಮಸ್ಥಳ ಮಾತಕೋಡಿ ಪೋಂದುಪ್ಪೆ ಐಕಾತ್ರ ಈ ಸರ್ತಿ ಇಡೇ ಬತ್ತದೊಂದು ಫಿಲ್ಮ್ ಮಲ್ಪುನ ಪಣ್ಣಾಗ ಎಂಕೊಂದು ಬಾರಿ ಒಂಜಿ ಖುಷಿತ ದಿನ ಬೊಕ್ಕ ಇಟ್ಸ್ ಆಲ್ಸೋ ಅ ಪ್ರೌಡ್ ಮೂಮೆಂಟ್ ಯಾಕಂದರೆ ನಮ್ಮ ಈತ್ ಪ್ರೋಗ್ರೆಸ್ ಮಲ್ತೊಂದು ಎಲ್ಲಿಯ ನಮ್ಮ ಸೌತ್ ಕ್ಯಾನರಾ ತುಳುನಾಡು ನಮ್ಮ ಎಲ್ಲಿಯ ಜಾಗ ಮಾತ್ರ ಬೊಕ್ಕಲ ಎಡ್ಡೆ ಸಬ್ಜೆಕ್ಟ್ಸ್ ಆವೊಂದುಂಡು ಕಾಮಿಡಿಗೆ ನಮ್ಮ ಮಾತೆಲ್ಲ ನಮ್ಮ ವಿಷಯ ಪಾತೆರೊಂದು ಎಲ್ಲರು ನಮ್ಮ ಜನಕುಲು ಮುಂಬೈ ಆಡು ಒಡೆ ಪೋಂಡಲ ಬೆಂದಾಕುಲು ಪುದಾರ್ ಮಲ್ದಿನ ನಮಗೆ ಮಾತೆರೆಗ್ಲ ಗೊತ್ತುಂಡು ಸೊ ಐ ಆಮ್ ಗ್ಲ್ಯಾಡ್ ಯಾನೊಂದು ಫಿಲ್ಮ್ದ ಒಂಜಿ ಪಾರ್ಟ್ ಆ್ಯಂಡ್ ಐ ಥ್ಯಾಂಕ್ ರೂಪೇಶ್ ಆಲ್ ದ ಪ್ರೊಡ್ಯೂಸರ್ಸ್ ಆ್ಯಂಡ್ ದ ಪೀಪಲ್ ಇನ್ವಾಲ್ವ್ಡ್ ಫಾರ್ ಗಿವಿಂಗ್ ಮಿ ಅನ್ ಆಪರ್ಚುನಿಟಿ. ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.